ನಮಸ್ತೆ. ಬಲೆ ತುಳು ಕಲ್ಪುಗ ವಿಡಿಯೋ ಸೀರೀಸ್ಗೆ ಮಾತರಿಗೆ ಸುಸ್ವಾಗತ. ಇವತ್ತಿನ ವಿಡಿಯೋ ಸೆಷನ್ ಅಲ್ಲಿ ರಿಲೇಷನ್ಸ್ ಸಂಬಂಧಗಳ ಬಗ್ಗೆ ತಿಳ್ಕೊಳ್ಳೋಣ. ಅಜ್ಜ, ಗ್ರ್ಯಾಂಡ್ ಫಾದರ್, ಎಂಚ ಬಂದ್ಬೇರೆ ಅಜ್ಜೇರ್, ಅಜ್ಜೇರು, ಮುತ್ತಜ್ಜ, ಮುತ್ತಜ್ಜ, ಒಂದು ಲೆವೆಲ್ ಸೀನಿಯರ್ ಮುತ್ತಜ್ಜ, ಮುತ್ತಜ್ಜಿರು, ಮುತ್ತಜ್ಜಿರು, ಅಜ್ಜಿ, ಮುತ್ತಜ್ಜಿರು, ಅಜ್ಜಿ, ಅಜ್ಜಿ, ಗ್ರ್ಯಾಂಡ್ ಮದರ್, ಅಜ್ಜಿ, ಅಜ್ಜಿಂದಲ ಬಂದ್ಬೇರೆ ಮತ್ತೊಂದ ಅಬ. ಅಬ ಇಸ್ ಕರೆಕ್ಟ್ ವರ್ಡ್. ಅಬ, ಅಜ್ಜೆರು, ಅಬ. ತಂದೆ ಅಪ್ಪ, ಅಪ್ಪ, ಫಾದರ್, ಫಾದರ್ಗೆ ಅಮ್ಮೇರ್, ಅಮ್ಮೇರು, ಅಮ್ಮೇರು, ಅಮ್ಮೆ, ಅಮ್ಮೆ, ಅಮ್ಮೇರು. ಅಮ್ಮ, ಮದರ್, ಅಮ್ಮ ಅಂತ ಕರೀತಾರೆ. ಅಪ್ಪೆ, ಅಪ್ಪೆ. ಈಗ ಸಾಧಾರಣ ಅಮ್ಮ ಅಂತಾನೆ ಕರೆಯೋದು, ಬಟ್ ಅಪ್ಪೆ ಇಸ್ ಕರೆಕ್ಟ್ ವರ್ಡ್. ಅಪ್ಪೆ, ಅಮ್ಮ, ಅಮ್ಮೇರು, ಅಪ್ಪೆ, ಅಜ್ಜಿ, ಅಜ್ಜಿರು, ಮುತ್ತಜ್ಜಿರು, ಮುತ್ತಜ್ಜಿ. ನೆಕ್ಸ್ಟ್ ಚಿಕ್ಕಪ್ಪ, ಚಿಕ್ಕಪ್ಪ, ಅಂಕಲ್. ಇಂಗ್ಲಿಷ್ ಅಲ್ಲಿ ಒಂದೇ, ಅಂಕಲ್. ಸಿದ್ಯಮ್ಮೇರು, ಸಿದ್ಯಮ್ಮೇರು. ಸಿದ್ಧಿ ಅಂತ ಹೇಳ್ತಾರೆ, ಸಿದ್ಧಿ ಅಂತ ಹೇಳ್ತಾರೆ, ಸಿದ್ಯಮ್ಮೇರು. ಚಿಕ್ಕಮ್ಮನಿಗೆ ಇದೊಂದೇ ಎಲ್ಲದಕ್ಕೂ ಆಂಟಿ. ಚಿಕ್ಕಮ್ಮ, ಸಿದ್ಯಪ್ಪೆ, ಸಿದ್ಯಪ್ಪೆ, ತಿದ್ಯಪ್ಪೆ ಒಂದು. ಚಿಕ್ಕಮ್ಮ, ಚಿಕ್ಕಮ್ಮದು ಕನ್ನಡ ವರ್ಡ್. ದೊಡ್ಡಪ್ಪ, ದೊಡ್ಡಪ್ಪ, ದೊಡ್ಡಮ್ಮ. ಇದು ಒಂದೇ ಜಾತಿ ಇಂಗ್ಲಿಷ್ ಅಲ್ಲಿ. ಅಂಕಲ್, ದೊಡ್ಡಪ್ಪ. ದೊಡ್ಡ ಅಂದ್ರೆ ಮಲ್ಲ, ಮಲ್ಲ ಅಂದ್ರೆ ದೊಡ್ಡ. ಮಲ್ಲ ಅಮ್ಮೆರು, ಮಲ್ಲ ಅಮ್ಮೆರು, ಮಲ್ಲಮ್ಮೆರು. ದೊಡ್ಡಮ್ಮ, ಮಲ್ಲಪ್ಪೆ. ಮಲ್ಲಪ್ಪೆ, ದೊಡ್ಡಪ್ಪೆ, ಮಲ್ಲಮ್ಮ, ದೊಡ್ಡಮ್ಮ. ಇದು ಎಷ್ಟು? ಸೊ ಇದು ತಂದೆಯ ಫ್ಯಾಮಿಲಿ ಆಯ್ತು, ತಂದೆ ಅಮ್ಮನ ಫ್ಯಾಮಿಲಿ. ಈಗ ಮಾವ, ಅತ್ತೆ, ಸೊಸೆ, ಅದರ ಬಗ್ಗೆ ಇದರ್ಥ ಆಯ್ತಲ್ಲ. ಮುತ್ತಜ್ಜ, ಮುತ್ತಜ್ಜರು, ಅಜ್ಜ, ಅಜ್ಜರು, ಅಜ್ಜಿ, ಗ್ರ್ಯಾಂಡ್ ಮದರ್,
ಅಬ್ಬ ಅಬ್ಬ ಅಂತ ಹೇಳೋದು ಕರೆಕ್ಟ್. ಅಪ್ಪ ಅಮ್ಮೇರೆ, ಅಮ್ಮ ಅಪ್ಪೆ, ಚಿಕ್ಕಪ್ಪ ಅಂಕಲ್ ಸಿದ್ಯಮ್ಮೆರೆ, ಚಿಕ್ಕಮ್ಮ ಸಿದ್ಯಪ್ಪೆ, ದೊಡ್ಡಪ್ಪ ಅಪ್ಪನ ಅಣ್ಣ ದೊಡ್ಡಪ್ಪ, ಮಲ್ಲಮ್ಮೆರೆ ದೊಡ್ಡಮ್ಮ ಮಲ್ಲಪ್ಪೆ, ದೊಡ್ಡಪ್ಪೆ ಮಲ್ಲಪ್ಪೆ. ಇವಾಗ ಅಣ್ಣ ಅಣ್ಣ ಬ್ರದರ್, ಬ್ರದರ್. ಅಣ್ಣೆ ಅಣ್ಣೆ ಅಣ್ಣ ಅಣ್ಣೆ. ಅಕ್ಕ ಅಕ್ಕ ಸಿಸ್ಟರ್, ಓನ್ ಸಿಸ್ಟರ್ ಅಕ್ಕ. ಪಳಿ ಪಲ್ದಿ ಪಳಿ, ಪಳಿ ಅಥವಾ ಪಲ್ದಿ ಪಳಿ. ತಮ್ಮ ಎಲ್ಡರ್ ಬ್ರದರ್, ಇದು ಎಲ್ಡರ್ ಬ್ರದರ್ ಅಣ್ಣೆ, ಇದು ಯಂಗರ್ ಬ್ರದರ್, ಯಂಗರ್ ಬ್ರೋ. ತಮ್ಮ ಮೆಗ್ಗೆ ಮೆಗ್ಗೆ, ತಮ್ಮ ಅಂದ್ರೆ ಮೆಗ್ಗೆ, ಅಣ್ಣ ಅಂದ್ರೆ ಅಣ್ಣೆ ಮೆಗ್ಗೆ. ತಂಗಿ ತಂಗಿ ಎಲ್ಡರ್ ಸಿಸ್ಟರ್. ತಂಗಡಿ ತಂಗಡಿ ಅಥವಾ ಮೆಗಿದಿ ಮೆಗಿದಿ, ಮೆಗ್ದಿ ಮೆಗಿದಿ, ಮೆಗ್ಗೆ ಮೆಗ್ದಿ ಅಂತ. ತಂಗಡಿ ಅಂತ ಹೇಳ್ತಾರೆ, ಮೆಗಿದಿ ಅಂತ ಹೇಳ್ತಾರೆ ಯಾರಿಗೆ? ತಂಗಿಗೆ. ಓಕೆ ರೈಟ್. ನೆಕ್ಸ್ಟ್ ಮಾವ ಮಾವ, ಅಂಕಲ್ ಇದು ಸುಲಭ. ಮಾವ ಸಮ್ಮಳೆ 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 ಅಥವಾ ಮಾಮ. ಮಾವ ಅಂತ ಮಾಮ ಅಂತ ಮಾಮು ಮಾಮು ಅಂತ ಹೇಳ್ತಾರೆ. ಸಮ್ಮಳೆ ಇಸ್ ಕರೆಕ್ಟ್ ವರ್ಡ್. ಸಮ್ಮಳೆ ಮಾವ. ಅತ್ತೆ ಅತ್ತೆ, ಮದರ್ ಇನ್ ಲಾ ಮದರ್ ಇನ್ ಲಾ ಹೇಳ್ತೇವೆ ಅತ್ತೆಗೆ. ಮಾಮಿ ಮಾಮಿ, ಮಾಮು ಮಾಮಿ, ಮಾಮು ಮಾಮಿ, ಅತ್ತೆ ಮಾವ. ಓಕೆ. ಇವಾಗ ಸೊಸೆ ಸೊಸೆ, ಡಾಟರ್ ಇನ್ ಲಾ ಡಾಟರ್ ಇನ್ ಲಾ, ಎಲ್ಲ ಕಾನೂನು ಪ್ರಕಾರವಾಗಿ. ಸೊಸೆ ಮರ್ಮಲ್ ಮರ್ಮಲ್, ಮಾಮಿ ಮರ್ಮಲ್ ನಾಟಕ. ಮಾಮಿ ಮರ್ಮಲ್, ಮರ್ಮಲ್ ಅಂದ್ರೆ ಸೊಸೆ, ಅತ್ತೆ ಸೊಸೆ, ಮಾಮಿ ಮರ್ಮಲ್. ಅಳಿಯ ಅಳಿಯ ಸನ್ನಿಲಾನ ಏನೋ ಒಂದು ಅಳಿಯ. ಮರ್ಮಲ್ ಮರ್ಮಯೇ ಮರ್ಮಯೇ ಅಥವಾ ಅರವತ್ತೆ ಅರವದೆ ಅರವತ್ತೆ ಅರವದೆ ಅರವತ್ತೆ
ಸಮ್ಮಳೆ ಮರ್ಮಯೇ ಮಾಮಿ ಮರ್ಮರ್ ಮಾಮಿ ಮರ್ಮನ್ ಸಮ್ಮಳೆ ಮರ್ಮಯೇ ಭಾವ ಭಾವ ಮಾವನ ಮಗ ದೊಡ್ಡ ಮಗ ಭಾವ ಬಾವೆ ಬಾವೆ ಇದು ಪ್ರಾಯದಲ್ಲಿ ದೊಡ್ಡವರು ಭಾವ ಪ್ರಾಯದಿಂದ ಸಣ್ಣ ಇದ್ರೆ ಸಣ್ಣ ಮಗ ಅಂದ್ರೆ ಮೈದುನ ಅಂತ ಹೇಳ್ತಾರ ಮೈದುನ ಅಂತ ತಿಳ್ಕೊಳ್ಳಿ ಮೈಥುನ ಬಾವೆ ನಂಬಿಕೆ ಅಂತ ಹೇಳ್ತಾರೆ ನಂಬಿಕೆ ಮೈಥುನಿ ನಂಬಿಕೆ ಅಂದರೆ ಭಾವ ಬಾಮೈದ ಅಥವಾ ನಂಬಿಕೆ ಭಾವ ಪ್ರಾಯದಿಂದ ದೊಡ್ಡವನಾಗಿರ್ತಾನೆ ನಂಬಿಕೆ ಸಣ್ಣವನಿಗೆ ಮಾವನ ಮಗ ಇಬ್ರು ಮಾವನ ಮಕ್ಕಳೇ ಭಾವ ನಂಬಿಕೆ ಓಕೆ ಮೈದುನ ಅಂದ್ರೆ ಮೈಥುನಿ ಮೈದುನ ಅಂದ್ರೆ ಗಂಡನ ತಮ್ಮ ಮೈದುನ ಮೈಥುನಿ ಇದು ಹುಡುಗಿಯರಿಗೆ ಅಪ್ಲೈ ಭಾವ ಮೈದುನ ಮೈಥುನಿ ಭಾವ ಬಾವಿ ನಂಬಿಕೆ ಆಮೇಲೆ ಮೈದುನ ಮೈದಿಯ ಗಂಡನ ತಂಗಿ ಮೈತಿದಿ ಭಾವ ಇದೆ. ಈಗ ಇಲ್ಲಿ ಅತ್ತಿಗೆ ಅತ್ತೆನೆ ಅಂತಾರೆ ಅತ್ತೆ ಅಥವಾ ಅತ್ತಿಗೆ ಎರಡೊಂದೇ ತಿರುಳಿಯಾಗಿ ಅತ್ತೆ ಅಂತಾರೆ ಹತ್ಯೆ ಅಲ್ಲ ಅತ್ತೆ. ಈಗ ಮಾವ ಸಮ್ಮಳೆ, ಅತ್ತೆ ಮಾಮಿ, ಸೊಸೆ ಮರ್ಮಳು, ಅಳಿಯ ಮರ್ಮಯಿ ಅಥವಾ ಅರವತ್ತೆ, ಭಾವ ಬಾವೆ ನಂಬಿಕೆ, ಅತ್ತಿಗೆ, ಮೈದುನ ಮೈಥುನಿ, ಮೈತಿದಿ ಅಂದ್ರೆ ಗಂಡನ ತಂಗಿ. ಓಕೆ, ಹೆಂಡತಿಯ ತಂಗಿ. ಈಗ ಮಕ್ಕಳು ಅಂದ್ರೆ ಜೋಕುಳು. ಓಕೆ, ಇದು ತೋರಿಸ್ತೇನೆ. ಮಕ್ಕಳು ಚಿಲ್ಡ್ರನ್. ಜೋಕುಳು ಆರೆಗೆ ಏತು ಜೋಕುಳು, ಅವರಿಗೆ ಎಷ್ಟು ಮಕ್ಕಳು. ಅಲ್ಪ ಏತು ಜೋಕುಳು ಉಲ್ಲ, ಅಲ್ಲಿ ಅಲ್ಪ ಏತ್ ಎಷ್ಟು ಜೋಕುಳು ಮಕ್ಕಳು ಉಲ್ಲ ಇವೆ. ಜೋಕುಳು ಅಂದ್ರೆ ಮಕ್ಕಳು. ಮೊಮ್ಮಕ್ಕಳು ಅಂತ ಹೇಳಿ ಮೊಮ್ಮಗ ಪುಳ್ಳಿ. ಮೊಮ್ಮಗದ ಮೊಮ್ಮಗಳು. ಪುಳ್ಳಿ. ಅಜ್ಜರಿಗೆ
ಮೊಮ್ಮಗಳು, ಮೊಮ್ಮಗಳದು ಮೊಮ್ಮಕ್ಕಳು. 7ಕ್ಕೂ ಪುಲ್ಲಿಯರ್ಲು, ಪುಳ್ಳಿ. ಎಳ್ಳೆ ಪುಳ್ಳಿ, ಮೊಲ್ಲ ಪುಳ್ಳಿ, ಪುಲ್ಲಿಯರ್ಲು, ಮೊಮ್ಮಕ್ಕಳು. ಫಾದರ್ ಅಮ್ಮಿರು, ಮದರ್ ಅಪ್ಪೆ, ಮ್ಯಾನ್, ಮ್ಯಾನ್ ಮನುಷ್ಯ, ನರಮಾಣಿ, ನರಮಾಣಿ. ಅದು ಓಕೆ, ಈಗ ಅದನ್ನು ಕೂಡ ಬರೀತೇವೆ. ಮ್ಯಾನ್ ಗಂಡಸು, ಗಂಡಸು, ಗಂಡಸು ಅಂದ್ರೆ ಮೇಲ್. ಗಂಡಸು. ಅಂಜು, ಅಂಜು ಮ್ಯಾನ್. ವುಮೆನ್, ವುಮೆನ್ ಹೆಂಗಸು ಅಂದ್ರೆ ಪೊಂಜು, ಪೊಣ್ಣು ಜೇವು ಪೊಂಜು. ಪೊಂಜು. ಮ್ಯಾನ್ ಅಂಜು, ವುಮೆನ್ ಪೊಂಜು. ಪೇರೆಂಟ್ಸ್, ಪೇರೆಂಟ್ಸ್ ಅಂದ್ರೆ ಅಪ್ಪ ಅಮ್ಮಿ. ಫೀಮೇಲ್, ಫೀಮೇಲ್ ಸೇಮ್. ಫೀಮೇಲ್, ಮೇಲ್. ಅಂಜು ನಗಲು, ಪೊಂಜು ನಗಲು. ಇದು ಬಹುವಚನದಲ್ಲಿ ಅಂಜು ನಕ್ಕಲು, ಪೊಂಜು ನಕ್ಕಲು. ಮೆನ್, ಮೆನ್ ಮೋರ್ ದನ್ ಒನ್. ಅಂಜು ನಕ್ಕಲು, ಪೊಂಜು ನಕ್ಕಲು. ಬೇಬಿ, ಬೇಬಿ ಅಂದ್ರೆ ಮಗು. ಬಾಲೆ, ಬೇಬಿ ಅಂದ್ರೆ ಬಾಲೆ, ಮಗು. ಪುರು ಬಾಲೆ, ಸಣ್ಣ ಬಾಲೆ. ಗ್ರ್ಯಾಂಡ್ ಸನ್, ಗ್ರ್ಯಾಂಡ್ ಸನ್ ಮೊಮ್ಮಗ, ಅದು ಹೇಳಿದೆ ಅವಾಗ. ಪುಲ್ಲಿ. ಗ್ರ್ಯಾಂಡ್ ಡಾಟರ್ ಆಯ್ತು, ಫಾದರ್ ಇನ್ ಲಾ ಆಯ್ತು. ಬಾಯ್, ಬಾಯ್ ಅಂತ ಹೇಳೋದು ಹುಡುಗನಿಗೆ ಬಾಯ್. ಬಾಯ್ ಹುಡುಗ, ಹುಡುಗ. ಆನ್, ಆನ್, ಆನ್. ಗರ್ಲ್, ಗರ್ಲ್ ಪೊಣ್ಣು. ಗರ್ಲ್, ಗರ್ಲ್ ಅಂದ್ರೆ ಹೆಣ್ಣು. ಪೊಣ್ಣು. ಆಣ್ ಪೊಣ್ಣು, ಗಂಡು ಹುಡುಗ ಹುಡುಗಿ ಅಂತ ಅರ್ಥ ಬರುತ್ತೆ. ಹುಡುಗ ಹುಡುಗಿ. ಪೊಣ್ಣು ಶೋಕುಳ್ಳಲು. ಆಣ್ ಕಪ್ಪು, ಹುಡುಗ ಕಪ್ಪು, ಹುಡುಗಿ ಬೊಲ್ದು, ಬೊಳ್ಳೆನೆ. ಆತರ. ಓಕೆ. ಆಮೇಲೆ ಬ್ರದರ್, ಬ್ರದರ್ ಸಹೋದರ, ಸಹೋದರ ಅನ್ಯಪನು. ಸಹೋದರ, ಸಹೋದರ ಅಣ್ಣೆ ಮೆಗ್ಗಿ, ಅಣ್ಣೆ ಮೆಗ್ಗಿ, ಅಣ್ಣ ತಮ್ಮ ಮೆಗ್ಗೆ, ಅವರೆಲ್ಲ ಸಹೋದರರು. ಒಂಜಪ್ಪೆ ಜೋಕುಲು ಸಹೋದರರು. ಒಂಜಿ ಅಪ್ಪೆ ಜೋಕುಲು, ಒಂಜಪ್ಪೆ ಜೋಕುಲು. ಒಂದೇ ತಾಯಿಯ ಮಕ್ಕಳು, ಒಂಜಪ್ಪೆ ಜೋಕುಲು. ಸಿಸ್ಟರ್, ಸಿಸ್ಟರ್ಗೆ ಸಹೋದರಿಗೆ ಅಕ್ಕ ಅಥವಾ ಮಿಗ್ದಿ. ಎಲ್ಡರ್ ಸಿಸ್ಟರ್, ಯಂಗರ್ ಸಿಸ್ಟರ್. ಅಕ್ಕ ಎಲ್ಡರ್ ಸಿಸ್ಟರ್, ಯಂಗರ್ ಸಿಸ್ಟರ್. ಮಗೆ, ಮಗ.
ಮಗ, ತಾತ ಮಗ, ಮಗೆ, ಮಗಳು, ಮಗಳು, ಮಗೆ, ಮಗಳು. ಆಯನ ಮಗೆ, ಅವನು, ಅವನ ಮಗ. ಅವಳು, ಆಳೆ, ಆಯನ, ಅವನ ಮಗಳು, ಮಗಳು ಅಂದ್ರೆ ಮಗ, ಮಗಳು. ಗೊತ್ತಾಯ್ತಲ್ಲ? ಓಕೆ. ಯಂಗ್ ಮೆನ್ ಅಂದ್ರೆ ಯುವಕ. ಅಂದ್ರೆ ಯಂಗ್ ಮನ್, ಜೌವನೆ. ಯಂಗ್ ಮ್ಯಾನ್, ಲಟ್ಟ ಜವನೆ, ಎಳೆಯ ಜವನೆ, ಸಣ್ಣ ಜವನ, ಹುಡುಗ. ಆಮೇಲೆ ಹಸ್ಬೆಂಡ್. ಇದು ಹಸ್ಬೆಂಡ್, ಹಸುವಿನಂತ ಬೆಂಡ್. ಹಸ್ಬೆಂಡ್, ಗಂಡ. ಅಂದ್ರೆ ಖಂಡನಿ, ಗಂಡ ಅಂದ್ರೆ ಖಂಡನಿ. ವೈಫ್, ಹೆಂಡತಿ. ಬುಡೆದಿ, ವೈಫ್, ಬುಡೆದಿ. ಗಂಡನಿ, ಬುಡೆದಿ, ಗಂಡ, ಹೆಂಡತಿ. ಗಂಡ ಅಂದ್ರೆ ಖಂಡನಿ, ಬುಡೆದಿ.